ಹಾಯ್ ಗಾಯ್ಸ್ ನಮಸ್ತೆ ಹ್ಯಾಪಿ ಸಂಡೇ ಇನಿ ಸಂಡೇ ಇರುವತ್ತ ಆಜು ತಾರೀಕಿನಿ ಸಂಡೇ ಇನಿ ನಮ್ಮ ಕಾಂಡೆ ಕಾಂಡೆ ಎಡ್ಮರೆ ಗಂಟೆಗೆ ಬಂದಲೆ ಇಪ್ಪಿದಡೊಂದುಲ್ಲ ಸತೀಶ್ ಬಂದಲೆ ನಾವು ಈ ಸರ್ತಿ 10ನೇ ವರ್ಷದ ಆಟಿಡು ಒಂಜಿ ದಿನ ಇನಿ ವಿಶೇಷವಾದ ಪಂಡ ನಾ ಮಸ್ತ್ ಸಾಧಕರಿಗೆ ಪೂರ ಸನ್ಮಾನ ಉಂಡಿನಿ ಐತ ಒಟ್ಟುಗು ಯಾನೊಂಜಿ ಕರಾಟೆ ಬ್ಲ್ಯಾಕ್ ಬೆಲ್ಟ್ ನಿಕಲೆ ಗೊತ್ತಿಪ್ಪು ಒಂದು ಇತ್ತೆತ್ತು ದುಂಬು ಬಂಡ ಒಂಜಿ ಒನ್ಸ್ ಅಪಾನ್ ಎ ಟೈಮ್ ಯಾನೊಂಜಿ ಕರಾಟೆದ ಬ್ಲ್ಯಾಕ್ ಬೆಲ್ಟ್ ಕರಾಟೆಡ್ ಅಂಚ ಮಸ್ತ್ ಒಂದು ಪೂರ ಸಿಕ್ಕುದುಂಡು ತುಲೆ ಗೊತ್ತು ಇಂಕ ಪ್ರಶಸ್ತಿ ಪೂರ ಕೆಲವು ಸಿಕ್ಕುದು ಎಂಕ್ ಬೊಕ್ಕ ಎನ್ನ ಪಪ್ಪುಗು ಎಂಕ್ ಒಟ್ಟುಡು ಬ್ಲ್ಯಾಕ್ ಬೆಲ್ಟ್ ಪೂರ ಮಲ್ದ ಎನ್ನ ಯಾನ್ಲ ಬೊಕ್ಕ ಎನ್ನ ಮಗಲ್ಲ ಆಂಡ ಆರು ಯಾಪಲ ಇಲ್ಲ ನಮ್ಮ ಪೂಜೆಗೆ ವರ್ಷಲ ಬರ್ಪೇರು ನಿಗುಲು ಎನ್ನ ಯೂಟ್ಯೂಬ್ ತೂದಿಪ್ಪರು ವರ್ಷಲ ಪನ್ಪೇರು ಅಕ್ಕ ಇಲ್ಲಿ ಬರೋಡು ಇರೇಗೊರ ಸನ್ಮಾನ ಮಲ್ಪರಂಡು ಅಂಚೆ ಈ ಸರ್ತಿ ಬರೋಡೆ ಬಂದು ಏಪನೆ ಬ್ಯಾಡೋಟ ಪೂರ ಗೆತೊಂದೇರು ಅಂಚೆ ಇನಿ ಎಂಕುಲ್ ಕಾಂಡೆ ಬೇಗ ಪಿದಡೊಂದುಲ್ಲದ ಯಾಪನ ನಾವು ದೂರ ಪೋರೆಗು ಪೋಯ್ಬೇಕು ಗೊತ್ತವ ರೋಡು ಪೂರ ಎಂಚಂದು ಇನಿ ಬೇಜಾರದ ಸಂಗತಿ ಪಂಡ ಬಾಬಲ ಇಜ್ಜೇರಿ ನೀ ಬಾಬಾಗೆ ಅರ್ಜೆಂಟ್ ಕೆಲಸ ಉಂಡು ಅಂಚ ನಮ್ಮ ವಿಡಿಯೋಗ್ರಾಫರನ್ಲೇ ಸೊಂಪೋಡು ಇನಿ ರಜೆ ಇತ್ತಿನ ಅಸ್ರ ಏರ್ಲಿಜ್ಜೇರಿ ಎಂಕುಲಿ ಒಂಚು ಉಮ್ಮಕ್ಕನ್ ಬರ್ರೆ ಬಂತೆ ದಯಪಂಡ ಬೋರ್ ಆಪ್ ನಡೇಮ್ಟ ಪೋನಾಗ ಏರ್ಲ ಇಜ್ಜೇರಿಡ ಅಂಚ ಚಿನ್ನನ ಇಲ್ಲ ಕಡ ಕೊಡ್ತೀನಿ ಅಂಚ ಎಂಕುಲು ಪಿದಾಡೊಂದುಲ್ಲ ಅವ್ರು ಸಾಂಗ್ ಪೂರ ಉಪ್ಪು ತೂಕ ಆಂಡ ಅಂತ ಚೂಚೂರು ವೀಡಿಯೋಸ್ ಪೂರ ಮಲ್ತದು ಪಾಡುವೆ ಕಾಂಡ ಓಕೆ ಬಾಯ್ ಗಾಯ್ಸ್ ಬಾಯ್ ಇಲ್ಲೇನು ನಾವು ಬಿಡ್ತಿಲ್ಲ ಇನ್ನೀಗ ಹಾಯ್ ಗುಡ್ ಮಾರ್ನಿಂಗ್ ತುಲೆಂಕಲ್ಲ ಅಮ್ಮಕ್ಕ ತುಲೆಗೆ ಬಾರಿ ಪೊರ್ಲು ಅದು ಬೈದೆ ಇತ್ತೆಂಗಳು ಪೋಂದುಲ್ಲ ಬಾಬಾ ಬೇತೆ ಬಾಡಿಗೆದ ಗಾಡಿ ಬಂದಿರು ಶಾನೆ ಎದುರುಡಿಲ್ಲ ಅಲ್ಲ ಉಮ್ಮಕ್ಕಲ್ಲ ಪಿರಾಡುದಿಲ್ಲ ಎಂಗುಲು ಕಟೀಲು ಮುಟ್ಟಿಯ ಕಟೀಲದ ದ್ವಾರ ತುಲೆ ಮುಲ್ಪ ಕಟೀಲ್ ದಾಂಡ ದುಂಪುನಾಗ ಸಾವಿರದ ಬಾಂಬೋಡ್ಪನ ಚುತಿನ ತರ ಪೂಜೆ ಸ್ವಾಮಿ ಚಿಲ್ಲರ ದಿವ್ಯ ಅಸ್ತರು ಒಟ್ಟಿಗೆ ಮಾತ ಬಿಲ್ಲರೆಲ್ಲ ಒಟ್ಟು ಕೈ ಸೇರಾದೆ ಈ ಕಂಚಿದ ಸದಾದಿಗದ ನಿನ ಅನ್ನಾವದ ಮುಖೇನ ಈ ಹೆಸರಿಗೆ 15 ವರ್ಷದ ಯೋಗಿದ ಹೆಸರು ಮಾಡಿಕೊಂಡು ಕಲಸದ ಕುಲೈ ಬಾಳು ಬಾಳು ತಾರದ ಹೂವು ಆ ತಾರದ ಹೂವು ಬದಲಾವಣೆ ವರ್ಷ 10 ವರ್ಷ ಈ ಅಂಚಲೆ ಅರೋಡು ಚುಚ್ಚಿನ ಮಕ್ಕಳ ಪ್ರಭಾವ ಆ ತಾರದ ಹೂವು ಬದಲಾವಣೆ ಸಾಂಸ್ಕೃತಿಕ
ಮಂತುಕೊನ ಚಿತ್ತಿನ ಪರ ಪೂಜ್ಯ ಸ್ವಾಮೀಜಿನ ಹೆಚ್ಚೆ ಸಾವಿರದ ಬಾವಡ್ಕೊನ ಚಿತ್ತಿನ ಮಾತ ಸತೀಶ್ ಅಣ್ಣ ಒಂಜಿ ಫಸ್ಟ್ಗ್ ಒಂಜಿ ಬಾರಿ ಎಡ್ಡೆ ಕೆಲಸ ಮಲ್ತೆರ್ ದಾದಾಪಂಡ ಒಂಜಿ ರಡ್ಡ್ ಜೋಕುಲು ಒಂಜಿ ಪೊಣ್ಣು ಬೊಕ ಒಂಜಿ ಆಣ್ ನಮ್ಮ ಬೆತ್ತಟೆ ಕುಲ್ಲುದಿತ್ತೆರ್ ಎಂಕುಲು ಅಂದಾಜೆ ಮಲ್ದಿಜೆ ಅಗಲೆಗ್ ನಡಪರೆ ಆಪುಜಿ ಇಂಚಂದ್ ಮಸ್ತ್ ಒಂಜಿ ಮಾತೆರ್ಲ ಪಸುದು ಪಾಪ ಮಿತ್ತ್ ಎಂಚಲ ಲೆಸ್ಸೊಂದು ಬತ್ತುದು ಅಗಲೆಗ್ ಒಂಜಿ ಸನ್ಮಾನ ಪೂರ ಮಲ್ತೆರ್ ಸತೀಶ್ ಅಣ್ಣೆ ಬೊಕ ಸ್ವಾಮಿಲು ನಿಜವಾದ ಎಂಕ್ ಅವ್ಲು ಬುಲ್ಪರೆನೆ ಬೇಯ್ದುಂಡು ಅಗಲೆನ್ ತೂದು ಎನ್ನ ಸನ್ಮಾನ ದಾಲತ್ತ ಅಗಲ್ನ ಎದುರು ಅಂಚಿನ ಒಂಜಿ ಜೋಕ್ಲೆನ್ ತಾಂಕೊಡಂಡ ಅಪ್ಪೆಮ್ಮೆ ಏತ್ ಕಷ್ಟ ಉಂಡುಂದು ಎಂಕ್ಲ ಗೊತ್ತುಂಡು ಆಂಡ ಒವ್ವೇ ಜನ್ಮಡು ಒವ್ವೇ ತಪ್ಪು ಮಲ್ತಿಪ್ಪಡು ದೇವೆರ್ ಇಂಚಿನ ಕಷ್ಟ ಇರೆಗ್ಲ ಕೊರ್ರೆ ಬಲ್ಲಿ ಅಂಚಿನ ಜೋಕ್ಲೆನ್ ಅಗಲ್ನ ಕೆಲಸ ಮಲ್ಪರೆ ಆವೊಂದಿನ ಜೋಕ್ಲೆನ್ ಕೊರೊಡ್ಚಿ ದೇವರೆಂದು ಎನ್ನುವೆನು ಏತ್ ಅವು ಒಂಜಿ ಬಾಲೆ ಪೊಣ್ಣು ಬಾಲೆನ್ ತೂನಗ ನಿಜವಾದ ಎಂಕ್ ಬಂಚಿ ಪೊತ್ತೊಂದಿತ್ತು ನಾತು ಒಂಜಿ ಪೊರ್ಲುದ ಬಾಲೆ ಮೋನೆ ಒಂಜಿ ಏತ್ ಪೊರ್ಲು ಪಂಡ ನಿಜವಾದ ಸತೀಶ್ ಅಣ್ಣಗ್ ಮಸ್ತ್ ಥ್ಯಾಂಕ್ಸ್ ಪನೊಡು ಪಾಪ ಆ ಬಾಲೆ ಆ ಜೋಕ್ಲೆನ್ ಒಂಜಿ ಗುರ್ತ ಮಲ್ತುದು ಲೆಸೊಂದು ಬತ್ತುದು ಅಗಲೆಗ್ ಒಂಜಿ ಆತ್ ಮಲ್ಲ ಒಂಜಿ ವೇದಿಕೆಡ್ ಕುಲ್ಲದು ಸನ್ಮಾನ ಮಲ್ತಿನ ನಿಜವಾದ ಸರಿ ಇತ್ತಿನಗಲೆಗ್ ಸನ್ಮಾನ ಪೂರ ಮಲ್ತುಜಿಡಲ ಮಲ್ಲೆಜ್ಜಿ ಇಂಚಿನಗಲೇನು ಒಂಜಿ ಲೆತ್ತುದು ಅಗಲೆಗ್ ಒಂಚೂರು ಚೂರಾಂಡಲ ಹೆಲ್ಪ್ ಮಲ್ತಂಡ ಖಂಡಿತ ದೇವೆರ್ ಎಡ್ಡೆ ಮಲ್ಪುವೆರಿಂದು ಎನ್ನುವೆ ಆ ಅಪ್ಪೆಮ್ಮಗ್ಲ ಒಂಜಿ ಮೋನೆಡು ಖುಷಿ ಆ ಬಾಲೆನಂತೂ ತೂನಗ ಎಂಕ್ ನಿಜವಾದ ಫುಲ್ಲು ಬ್ಲ್ಯಾಂಕ್ ಆತೆ ಎಂಕ್ ಎನ್ನ ಸನ್ಮಾನನೆ ಮಾತ್ರ ಪೋತುಂಡು ಎಂಕ್ ನಿಜವಾದ ಆ ಒಂದು ತೂದು ಮಾತೆರೆಗ್ಲ ಎಂಕಂದತ್ತು ಮಾತೆರೆಲ ಕಣ್ಣೆಡ್ ನೀರು ಬೈದುಂಡು ಪಾಪ ಅಗಲೇನು ಒಂಜಿ 4 ಜನ ದೆರ್ತಿದ್ ಪಸಂಬತ್ತದವಳು ಕುಲ್ಲನಗ ಆ ಅಪ್ಪೆಮ್ಮಗ್ ದೇವೆರ್ ಒಂಜಿ ಮಸ್ತ್ ಜನ ಜೋಕುಲು ಉಲ್ಲೆರ್ ಇಂಚಿನ ಒಂಜಿ ಕಷ್ಟದ ಜೋಕ್ಲೆನ್ ಪೂರ ಕಷ್ಟದ ಜೋಕ್ಲೆನ್ ಪೂರ ತೂಪಿನಗುಲು ಅಗಲೆನ್ ದೇವೆರ್ ಒಂಜಿ ಶಕ್ತಿ ಕೊರಡ್ ಅಗಲೆನ್ ತೂಪಿನಂಚಿನ ಅಂದು ಮಸ್ತ್ ಬೇಜಾರಾಂತು. ಕರಾಟೆ ಕ್ಷೇತ್ರದ ಅಪ್ರತಿಮ ಸಾಧಕಿ ಶ್ರೀಮತಿ ಶಶಿಕಲಾ ಸತೀಶ್ ಅವರಿಗೆ ಪ್ರೀತಿ ಆಡಳಿತದಿಂದ ನೀಡಲಾದ ಸನ್ಮಾನ ಪತ್ರ. ಸಾಧನೆ ಎನ್ನುವುದು ಸುಲಭದ ತುತ್ತಲ್ಲ, ಏಕಾಗ್ರತೆ ಕಠಿಣ ಪರಿಶ್ರಮದಿಂದ ಮಾತ್ರ ವ್ಯಕ್ತಿಯೊಬ್ಬ ಸಾಧನೆಯ ಹಾದಿಯಲ್ಲಿ ಮುನ್ನಡೆದು ಸಮಾಜ ಗುರುತಿಸಬಲ್ಲ ಸಾಧಕನಾಗಬಲ್ಲ ಎನ್ನುವುದು ಲೋಕಮುಖದಲ್ಲಿ ಪ್ರಚಲಿತವಾಗಿರುವ ಸತ್ಯ. ಈ ಮಾತಿಗೆ ಅನುಗುಣವಾಗಿ ಸಾಧನೆಗೈದು ಪ್ರಪಂಚ ಮುಖದಲ್ಲಿ ವಿಶೇಷ ಗೌರವಕ್ಕೆ ಪಾತ್ರರಾಗಿರುವ ಶ್ರೀಮತಿ ಶಶಿಕಲಾ ಸತೀಶ್ ಇವರು ಇಡೀ ಮಹಿಳಾ ಸಮಾಜಕ್ಕೆ ಆದರ್ಶರಾಗಿದ್ದಾರೆ. ಶಿರ್ವದ ನಿವಾಸಿಗಳಾದ ಮಹಾಬಲ ಅಂಚನ್ ಮತ್ತು ಜಲಜ ಸಾಯನಿಯವರ ಪುತ್ರಿಯಾಗಿ ಜನಿಸಿದ ಇವರು 2002ರಲ್ಲಿ ಸತೀಶ್ ಅವರ ಧರ್ಮಪತ್ನಿಯಾಗಿ ಶ್ರುತಿ ಮತ್ತು ಸ್ಫೂರ್ತಿ ಎಂಬ ಹೆಣ್ಣು ಮಕ್ಕಳ ತಾಯಿಯಾದರು. ಪುತ್ರಿ ಶ್ರುತಿ ಅವರನ್ನು ಕರಾಟೆ ಕ್ರೀಡಾ ವಿಭಾಗಕ್ಕೆ ಪರಿಚಯಿಸಿದ ಇವರು ತಮ್ಮನ್ನು ಕೂಡ ಕರಾಟೆಯಲ್ಲಿ ತೊಡಗಿಸಿಕೊಂಡರು. ಮುಂದಕ್ಕೆ ವಿವಿಧ ಸ್ಪರ್ಧಾಕೂಟಗಳಲ್ಲಿ ಭಾಗವಹಿಸಿದ ಇವರು ಡಿಸೆಂಬರ್ 2014ರಲ್ಲಿ ಉಡುಪಿಯ ಶ್ರೀಕೃಷ್ಣ ಮಠದ ರಾಜಾಂಗಣದಲ್ಲಿ ರಾಷ್ಟ್ರ ಮಟ್ಟದ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ 1 ಚಿನ್ನ ಮತ್ತು 8 ಬೆಳ್ಳಿ ಪದಕ ವಿಜೇತರಾಗಿ ಅದೇ ವರ್ಷ ಕುಂದಾಪುರದಲ್ಲಿ ನಡೆದ ರಾಷ್ಟ್ರೀಯ ಮಟ್ಟದ ಮುಕ್ತ ಕರಾಟೆ ಚಾಂಪಿಯನ್ಶಿಪ್ನಲ್ಲಿ ಭಾಗವಹಿಸಿ 3 ಬೆಳ್ಳಿ ಪದಕಗಳನ್ನು ಮುಡಿಗೇರಿಸಿಕೊಂಡರು. ಫೆಬ್ರವರಿ 2015ರಲ್ಲಿ ಮುಂಬೈನಲ್ಲಿ ನಡೆದ ಏಷ್ಯನ್ ಚಾಂಪಿಯನ್ಶಿಪ್ನಲ್ಲಿ 1 ಚಿನ್ನ ಮತ್ತು 1 ಕಂಚಿನ ಪದಕ ಹಾಗೂ ಜನವರಿ 2016ರಲ್ಲಿ ಉಡುಪಿಯ ಅಜ್ಜರಕಾಡು ಮಹಾತ್ಮ ಗಾಂಧಿ ಕ್ರೀಡಾಂಗಣದಲ್ಲಿ ನಡೆದ ಸ್ಪರ್ಧೆಯಲ್ಲಿ 8 ಕಂಚಿನ ಪದಕ, 2018ರಲ್ಲಿ ಹುಬ್ಬಳ್ಳಿ ನಡೆದ 18ನೇ ರಾಷ್ಟ್ರೀಯ ಮಾರ್ಷಲ್ ಆರ್ಟ್ಸ್ ಚಾಂಪಿಯನ್ಶಿಪ್ನಲ್ಲಿ ಪ್ರಥಮ ಪ್ರಶಸ್ತಿ ಮತ್ತು ಟ್ರೋಫಿಯನ್ನು ಪಡೆದು ಸಾಧನೆಗೈದಿದ್ದಾರೆ. ತಮ್ಮ ಅದ್ಭುತ ಸಾಧನೆಯ ನಡುವೆ ಪುತ್ರಿ ಶ್ರುತಿಯನ್ನು ಕೂಡ ತೊಡಗಿಸಿಕೊಂಡು ಅವಳಿಗೆ ಮಾರ್ಗದರ್ಶನ ಗೈಯುವುದರೊಂದಿಗೆ ಶ್ರೇಷ್ಠ ಕ್ರೀಡಾಪಟುವನ್ನಾಗಿಸುವಲ್ಲಿ ನೀವು ನಿರ್ವಹಿಸುತ್ತಿರುವ ಪಾತ್ರ ನಿಜಕ್ಕೂ ಅನುಕರಣೀಯವಾಗಿದೆ. ನಿಮ್ಮ ಹಾದಿ ಸಮಾಜದ ಇತರರಿಗೆ ಬೆಳಕಾಗಲಿ. ನಿಮ್ಮ ಸಾಂಸಾರಿಕ ಕ್ರೀಡಾ ಬದುಕು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದದಿಂದ ಹಸನಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಸತೀಶ್ ಬಂದರೆ ಧರ್ಮದರ್ಶಿ, ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ, 3 ಮನೆ ಬಂದರೆ. ಮೊದಲಂದು ಶ್ರೀಮತಿ ಶಶಿಕಲಾ ಸತೀಶ್ ಅವರ ಮನವಿಗೆ ಕೂಡಲಿ ಕ್ರೀಡೆಗೆ ಸಾಧನೆ ಮಾಡಿದ ಚಿತ್ತಿನ ಸಾಧಕಿ ಕುಮಾರಿ ಸೌಭಾಗ್ಯ ಜೋಗಿ ಮೇಲ ಕರಾಟೆ, ಬ್ಯಾಡ್ಮಿಂಟನ್, ಅಥ್ಲೆಟಿಕ್, ಕುಸ್ತಿ ನಿರ್ವೇದ ಕ್ರೀಡಾ ಕ್ಷೇತ್ರದ ಸಾಧನೆ ಮಾಡಿದ ಕ್ರೀಡಾಪಟು ಅವರಿಗೆ ಮಾನವಿಗಿರುವರೆ ಚೆನ್ನಾಗಿರುವುದು ವಿಶೇಷವಾದ ಕ್ರೀಡಾ ಕ್ಷೇತ್ರದ ಸಾಧನೆ
ಇಂಕಲ ಸನ್ಮಾನ ಪೂರ ಆದು ಬಿತ್ಪತ್ತ ಮೂಲು ಸತೀಶ್ ಅಣ್ಣನ ಮೊಮೆಂಟ್ ಪೂರ ತೂವರೆ ಎಂಕುಲು ತೂದಿತ್ತ ಉಮ್ಮಕ್ಕ ತೂತಿಜಿರು ಅಂಚ ತುಲೆ ಏತಿ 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 ಇಡೀ ಪೊಡಿ ಕಡೆ ಮೊಮೆಂಟ್ ತೂವರೆನೆ ಮಸ್ತ್ ಖುಷಿ ಆಪುಂಡು. ವಾವ್ ತುಲೆ ಮುಲೊಂಜಿ ಮತ್ತು ಮಧ್ಯಾಹ್ನ ಒಂದು ಬತ್ತುಂಡು ಜನತ ರಾಶಿ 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 ವಣಸುಗು ಪೂರ ಲೈನ್ ಪಸ್ಸೇರು ಅಂಚ ಎಂಕುಲ್ಲ ಲೈನ್ ಉಂತಿಯ ಮುಲ್ಪ ಸನ್ಮಾನ ಪೂರ ಮಸ್ತ್ ಜನಕ್ಕೆ ಸನ್ಮಾನ ಇತ್ತಿನ ಎಂಕವು ಪೂರ ಪಾಡ್ರೆಗ್ ಆಯ್ಜಿ ಪಂಡ ಒಂದು ಲೆಂತ್ ಉದ್ದ ಆಪುಂಡು ಅದಕ್ಕೋಸ್ಕರ ಕಟ್ ಮಲ್ತುದು ಎನ್ನ ಮಾತ್ರ ಪಾಡಿಯ ಮಸ್ತ್ ಜನಕ್ಕೆ ಸನ್ಮಾನ ಪೂರ ಇತ್ತುಂಡು. ಒಂದು ಗುಳಿಗ ದೇವಿರ್ ತುಲೆ ಅಲ್ತ ತಿಂಗಳ ಮನಸ್ಸಿನ ಮಾತೆಲ್ಲ ಸಾಲೆ ಹೋದು ಮಸ್ತ್ ಬಡಲ ಒಂದಿತ್ತುಂಡು ಒಂದು ಚಟ್ನಿ ಪೂರ ಇತ್ತುಂಡು ಬೊಕ್ಕ ಕೊಕ್ಕ ಶುಕ್ಕಲ ಇತ್ತುಂಡು ಕೊಕ್ಕ ಶುಕ್ಕಡು ಅಂತ ನಮಗೆ ಸೇರುಂಡು ಇಜಿನೊಂತ ಸೇರ್ದಂದು ಮಸ್ತ್ ಲಾಯ್ಕಾತನು ವಣಸ್ ಪೂರ ಸಿಂಪಲ್ ಅದು ಮಸ್ತ್ ಜನ ಇತ್ತೀರು. ವಣಸು ನೈಟ್ ಬೊಕ್ಕ ಪ್ರಸನ್ನ ಬೈಲೂರು ಬೊಕ್ಕ ಸಂದೀಪ್ ಮಾಣಿಬೆಟ್ಟು ಮೊಗಲ್ನ ಹಾಸ್ಯದ ಇತ್ತು ನಾಟಕದ ಲೆಕ್ಕ ಕಿರು ನಾಟಕ ಮಸ್ತ್ ಲಾಯ್ಕಿತ್ತು ಎಂಕುಲು ಒಂತೆ ತುಯ್ಯ ಬೊಕ್ಕ ಬತ್ತ ನಮಕ್ ಲೇಟ್ ಆತಂಡು ಬಂದಾಗ ಬೊಕ್ಕ ಬಾಬಲ ಬತ್ತೀರು ಅಂಚ ಬೊಕ್ಕ ಒಟ್ಟಿಗೆ ಬತ್ತ ಪಿರ ಬಂದಾಗ ಒಟ್ಟಿಗೆ ಬರ್ರೆ ಜನ ಅಂತೂ ಫುಲ್ಲು ಬೊಕ್ಕ ಪಿರ ಬನ್ನಗ ಬಾಬಲ ಬತ್ತು ಜಾಯ್ನ್ ಆಯಿರಿ ಎಂಕಲ್ ನೊಟ್ಟುಗು ಆರು ವಣಸ್ ಮಲ್ತಿತ್ತಿಜ್ಜೆರ್ ಅಂಚ ಕೂಡ ಎಂಕುಲು ಹೋಟೆಲ್ ಪೋಯೆ ಬನ್ನಗ ಪಿರ ಬನ್ನಗ ತಿನ್ನೆ ಬಂದಿ ಎಂಕುಲು ಇಲ್ಲಗ್ ಬತ್ತ ಎಂಕ್ ಸತೀಶ್ ಅಣ್ಣೆ ಒಂಜಿ ಎನ್ನ ಜೋಮಾನೋಡು ಮದಪರೆ ಆವಂದಿನಂಚಿನ ಒಂಜಿ ನೆನಪುನ್ ಕೊರಿಯರ್ ದಾದ ಪಂಡ ಎನ್ನ ಒಂಜಿ ಕರಾಟೆದ ಮುಂದೇನು ಕೂಡ ಎಂಕ್ ನೆನಪು ಮಲ್ತಿರು ಮಸ್ತ್ ಖುಷ್ಯಾಣ್ ಎಂಕ್ ಈ ಊರುಡ್ದು ಆ ಊರುಲು ಎತ್ತದು ಅವಲಾರ್ನ ಶ್ರೀಮಂತ ರಾಜ ಗುಳಿಗನ ನಡೇಟು ಒಂಜಿ ಸನ್ಮಾನ ಮಲ್ತಿನ ಎನ್ನ ಜೋಮಾನೋಡು ಏಪಲ ಮದಪರೆ ಇಜ್ಜಿ ಅರೆಗ್ ನನಾತ್ ದೈವ ದೇವಿರರ್ನ ಮಾತೆರೆಗ್ಲ ಒಂದು ಸಾಧಕರಿಗೆ ಸನ್ಮಾನ ಬೊಕ್ಕ ಬಡವರಿಗೆ ಮಾತ ಮಸ್ತ್ ಹೆಲ್ಪ್ ಮಲ್ತೊಂದುಲ್ಲೆರಾರು ನನಾತ್ ದೇವಿರ ಶಕ್ತಿಯರೆಗು ಕೊರಡು ನನಾತ್ ದಾನ ಧರ್ಮ ಮಲ್ಪುನ ಭಾಗ್ಯ ಯೋಗ ಭಾಗ್ಯ ಅರೆ ತಿಕ್ಕಡು ಪನೊಂದು ಯಾನ್ಲ ದೇವಿರಡ ನಟ್ಟುವೆ ಇನ್ನಿತ ಒಂಜಿ ಎನ್ನ ಕಿನ್ಯ ವ್ಲೋಗು ಇಡೆಗೆ ಹೆಣ್ಣು ಮಲ್ಪೆ ನನ್ನ ನೆಕ್ಸ್ಟ್ ಕೂಡ ಒಂಜಿ ಹೊಸತು ವ್ಲೋಗ್ ದೊಡ್ಡ ಬರ್ಪೆ ಅದ ಮುಟ್ಟ ಬಾಯ್ ಬಾಯ್. ಥ್ಯಾಂಕ್ ಯು ಸತೀಶ್ ಅಣ್ಣ, ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಖುಷಿಯಂಡು ಇರ್ನ ದೈವ ದೇವಿರ್ನ ನಡೇಟಿ ಇಂಕೊಂಜಿ ಸನ್ಮಾನ ಮಲ್ತಿನ ಕುಡರ ಇರೆಗ್ ಮಲ್ಲ ಥ್ಯಾಂಕ್ಸ್ ಪನೊಂದು ಇಡೆಗೆ ಎನ್ನ ವಿಡಿಯೋನ ಎಂಡ್ ಮಲ್ಪೆ.